ಹಾಯ್ ನಮಸ್ತೆ ಮಾತೆರೆಗ್ಲ welcome to Manjula love from Tulunadu channel. ಯಾನ್ ಇನಿ ಕಾಣೆರ್ದಿಂಚಿದ ವೀಡಿಯೋ ಸುರು ಮಲ್ತುದುಲ್ಲೆ. ಸುರುಕಾದ್ ಪುಲ್ಯ ಕಾಣೆದ ಸೊಲ್ಮೆಲು ಕೇನೊಂದುಲ್ಲೆ. ಯಾನ್ ಕಾಣೆ ಲಕ್ಕಿ ಪೆಟ್ಟಿಗೆ ಫಸ್ಟ್ಗ್ ಬ್ರಷ್ ಪೂರ ಆಯಿ ಬೊಕ್ಕ ಎನ್ನ ಸುರುತ ಬೇಲೆ ಪಂಡ ಗ್ಯಾಸ್ ಕ್ಲೀನಿಂಗ್. ಈ ಗ್ಯಾಸ್ ಸ್ಟವ್ ನು ಕ್ಲೀನ್ ಮಲ್ತಾಯಿ ಬೊಕ್ಕ ಎನ್ನ ಬೇಲೆ ಎನ್ನ ರುಟೀನ್ ಸ್ಟಾರ್ಟ್ ಇಂದ್ ಪನೊಲಿ. ಇನಿತ ಒಂಜಿ ಎಲ್ಯ ವಿಡಿಯೋ, ಪ್ಲೀಸ್ ಒಲ್ಪಲ ಸ್ಕಿಪ್ ಮಲ್ಪಂದೆ ಎನ್ನ ವೀಡಿಯೋನು ತೂದು ಸಪೋರ್ಟ್ ಮಲ್ಪುಲೆ ಕೇನೊಂಬೆ. ಕಾಂಡೆಂತೂ ಕಾಂಡದ ವಾತಾವರಣ ಫುಲ್ ಮೈಂದಿಂದ್ ಪನೊಲಿ. ಒಂಜಿ ಮೈಟ್ ನಮ್ಮ ಬಾನ ತೂಲೆ ಏತ್ ಶೋಕು ತೋಜುಂಡು. ಸೂರ್ಯನ ಕಿರಣಗು ಬಾನೊಲು ಎಂಚ ತೋಜೊಂದುಲ್ಲ. ಎಂಕಲೆಗ್ ರಾತ್ರೆಡ್ ಸಿಮ, ಕಾಂಡೆ ಮೈಂದ್‌ದ, ಅಂಚನೆ ಮಧ್ಯಾಹ್ನಡ್ ದೊಂಬುದ ಮಾತ ಕ್ಲೈಮೇಟ್ ಲ ಮಿಕ್ಸ್ ಆವೊಂದುಂಡು. ಕಾಂಡೆ ಮೈಂದ್ ಬೂರುಂಡು ಪಂದಾಂಡ ಐಟ್ ನೀರ್ ಪಟ ಪಟ ಪಂದ್ ಬೂರು ಬೂರ್ದು ಐಟ್ ಎಂಕಲೆಗ್ ಸೀತ ತೆಮ್ಮ ಮಾತ ಸ್ಟಾರ್ಟ್ ಆಪುಂಡು ಹಳ್ಳಿದಗಲೆಗ್. ಅಂಚನೆ ಮುಜ್ಜು ಬೈದುಂಡು ತೂಲೆಗ್, ಮುಜ್ಜುಲು ಮೂಲೆ ಇಪ್ಪುಂಡು ಮರಟ್, ಸಾಧಾರಣ ಒಂಜಿ 20 ಮುಜ್ಜುಲು ಉಲ್ಲ. ಯಾನ್ ಇನಿ ಕಾಂಡೆ ತಿಂಡಿ ಯಾನ್ ನಮ್ಮ ತುಳುನಾಡುದ ಸ್ಪೆಷಲ್ ಇಂದ್ ಪನೊಲಿ ಈ ಒಂಜಿ ತಿಂಡಿ, ತೆಕ್ಕರೆದ ಅಡ್ಡೆ, ಅಂಚನೆ ಅಟ್ಟಿದ ಅಡ್ಡೆ ಪನ್ಪೆರ್, ಬಟ್ಟಲ್ದ ಅಡ್ಡೆ ಪನ್ಪೆರ್, ಮಾತ ಅಡ್ಡೆ ಪನ್ಪೆರ್. ಯಾನ್ ಪನ್ಪಿನಿ ತೆಕ್ಕರೆದ ಅಡ್ಡೆ ಇಂದ್ ಪನ್ಪಿನಿ. ಎನ್ನ ಕಂಡನಿ ಪಂಡೆರ್ ತೆಕ್ಕರೆದ ಅಡ್ಡೆದ ದೋಸೆ ಮಲ್ಪುಲಂಡೆರ್, ಉಂದು ಊರ್ದ ತೆಕ್ಕರೆ ಅಂಚ ದೋಸೆ ಮಲ್ಪುಲಂಡೆರ್. ಎಂಕ್ ತೆಕ್ಕರೆದ ದೋಸೆ ಹಿಡ್ದು ತೆಕ್ಕರೆದ ಅಡ್ಡೆ ಲಾಯ್ಕ್ ಆಪುಂಡು. ದಾಯೆ ಪಂಡ ನಮ ತೆಕ್ಕರೆ ಸಂಪು ಅಂಚ ಅವೆನ್ ದೋಸೆ ಮಲ್ತುಂಡ ಐಟ್ ಸಂಪು ನಮಕ್ ದಾಲ ತಿಕ್ಕುಜಿ. ಅಂಚ ಅಡ್ಡೆ ಮಲ್ತುಂಡ ಬೇಯ್ತುದ ಐತ ಸಂಪು ನಮಕ್ ತಿಕ್ಕುಂಡು. ಕಾಯಿಂಡ ಅವು ಐತೊಟ್ಟಿಗೆ ಕಾಯೊಂದು ಪೋಪುಂಡು. ಅಂಚನೆ ಪಿದಯ್ದ ಒಂಜಿ ವಾತಾವರಣ ಎಂತು ಅಮೇಸಿಂಗ್, ಬಾರಿ ಲಾಯ್ಕ್ ಒಂಜಿ ಸೂರ್ಯ ದೇವೆರ್ ಮೂಡುದೆರ್ ಅಂಚ. ಇನಿ ಚಾತ ಪೊಡಿ ಇಜ್ಜಿ, ಚಾತ ಪೊಡಿ ಖಾಲಿ ಆತಿನ. ಏಪಲ ಕಾಂಡೆ ಪನ್ಪೆ, ಬಯ್ಯಡ್ ಅರೆಗ್ಲ ನೆನಪುಪ್ಪುಜಿ, ಎಂಕ್ಲ ನೆನಪುಪ್ಪುಜಿ. ಅಂಚ ಇನಿ ನೆಸ್ಕೆಫೆ ಸನ್ ರೈಸ್ ದಕಲ್ನ ಕಾಫಿ ಪೌಡರ್ ಯೂಸ್ ಮಲ್ತುದು ಕಾಫಿ ಇನಿ. ಕಾಂಡೆ ಒಂಜಿ ಬೊಟ್ಟ ಚಾ ಪರ್ಜಿಡ ಎನರ್ಜಿ ಇಜ್ಜಿ. ಅಂಚ ಇನಿ ಆಂಡಲ ಏನಾಂಡ ಪರೋಡತ ಪಂದ್ ಕಾಫಿ ಪರ್ನಿ. ಪೋದು ಬುಡ್ದು ಬತ್ತೆ, ದುವಿನ್ ಬುಡ್ದು ಬತ್ತೆ ಅಂತ ಇಲ್ಲಡಂತ ಕೆಲಸ ಇತ್ತಲ್ಲ, ಅವೇನು ಮಲ್ತೇನೆ. ಮಿಡ್ಲಡ್ ವೀಡಿಯೋ ಮಾತ ಮಲ್ಪರೆ ಆಯ್ಚಿ. ದಾದನ ಒರೆರ ವೀಡಿಯೋ ಬೊರ್ಚಿಂದ, ನಂಗೆ ಬೋರ್ ಆಂಡ. ವೀಡಿಯೋ ಬೊರ್ಚಿಂದೆ ಆಪುಂಡು, ಎನರ್ಜಿ ಇಪ್ಪುಜಿ ಇಲ್ಲಡೆ ಏರ್ಲ ಇಜ್ಜಿಡ. ಬೇಲೆ ಉಂಡು ಕಂಡ ಬಟ್ಟೆ ಒಲೆ ಇಡು. ಸುಮಾರು ಕೊಂಟಿತ್ತಲ್ಲ ಮೊರಣಿ ಕಬಾಟೆಡ್ ಮಾತ ಜತ್ತು ಪಾಡ್ದಿನ. ಆ ಕುಂಟುಲೇನು ಮಾತ ಮರ್ತದೀನಿ ಇತ್ತೆ. ಸಾಕು ಬೊಡಿ ಪೋಂಡಪ್ಪ. ಅವು ಮೊರಣಿ ದಸರಾ ಬಕಾಡೆ ಇಡೆ ಅಂದು ಪೋದು ಹೊಸದು ಕುಂಟು ಮಾತ ಜ ಕಬಾಟೆಡ್ ಅಜಲ್ ಬಜಲ್ ಆದಿತ್ತು. ಅಂಚೆನಿ ಮರಣಿ ಪೂರ ಒಯ್ತು ಪಾಡ್ದಿತ್ತೆ ದಾನಿ, ಮರಣಿ ಪೂರ ಒಯ್ತು ಪಾಡ್ದಿತ್ತೆ. ಅಂಚ ಅವೇನಿತ್ತೆ ಪೂರ ಮರ್ತೀನಿ. ಹೂವಾಂಡಲ ಅವು ಕುಂಟು ಅರ್ಧನಲ ಕುಂಟು ಮಡಪುನಲ ಬಾರಿ ಮಲ್ಲ ಕಿರಿ ಕಿರಿಂದು ಪನಲಿ. ವನಸ್ ಆವೊಡು, ಕೈಪು ದಾಲಜ್ಜಿ. ಕೈಪಿನಿ ಮೀನು ಕನತು ಕೊರ್ಪೆಂತೀರು ಎನ್ನ ಗುರ್ತದಾರ್ನ ಮೀನು. ಅಂಚ ಆರು ಮೀನು ಕನತದ ಆನಗ ಗಂಟೆ ಒಂಜಿ ಆಂಡ್. 1 ಗಂಟೆಗೆ ಅನ್ನೆದಾಗ ಮೀನ್ದ ಕೈಪ್ ಮಲ್ಪುನು. ಅವಲ ಕಾಂಡದ ಮೀನು ಅಂತ್ಯಾನಲ ಮಲ್ಲೆಚ್ಚಿ. ಈ ಮಧ್ಯಾಹ್ನ ಬರ್ಪಿನ ಮೀನು ಅಂತ ಪನ್ಪಿನ ಬಚ್ಚಿ ಫುಲ್ಲು ಇತ್ತೆ ಆಂಡ ಓಕೆ ಮನೆ ಇತ್ತೆ ಒಂದಾತುಂಡು. ಇತ್ತೆ ವನಸ್ಸು ಮಲ್ತದು 10 ಬಂಗುಡೆಲ ಬೊಕ 5 ಕಲ್ಲೂರಿಗೆ ತಂಡೆ. ಐನ, ಸಾರಿ, 50 ರೂಪಾಯಿದ ಕಲ್ಲೂರು, 100 ರೂಪಾಯಿದ ಬಂಗುಡೆ ಮೀನು, ಒಟ್ಟು 150 ರೂಪಾಯಿದ ಮೀನ್ಗೆ ತನ್ನಿ. ಕಲ್ಲೂರು ಫ್ರೈ ಮಲ್ಪುಗ ಪಂದೆನ್ನು ನಾನು. ಕಲ್ಲೂರು ಸಾರು ಬಾರ್ಲಾಯ್ಕ ಆಪುಂಡು, ಪರಿಮಳ ಆಪುಂಡು. ತೂಕ ಎಂಚ ಆಪುಂಡು, ಎಂಕ್ ಅಂಚ ಮಲ್ಪೆಂದು. ಬಂಗುಡೆನ್ ಮರಣಿ ರಡ್ಡ್ ಸಲಲ ಸಾರು ಮಲ್ತ ತಿಂದು ಬೊಡಿ ಪೋಂಡು ಬಂಗುಡೆ ಸಾರ್ನ. ಅಂಚ ಇತ್ತೆ ಇನಿ ಇತ್ತೆ ಮೀನು ಮಲ್ತೀಪೆ ವನಸ್ ಆದ್. ವನಸ್ ನನ ದೈ ಪಾಡ್ದು ರಡ್ಡ್ ವನಸ್ ಮಲ್ಪುನು, ದೈಲ ಉಪ್ಪಡ್ಲ ಪಾಡ್ದು. ಫೈನಲಿ ಬೇಗ ಕಂತು ಕೊಡ್ತುವೆರಡ ಮೀನ್ದ ಕಜ್ಜಿಪೊಡು ರಡ್ಡ್ ವನಸ್ ಮಲ್ದುವೆ ಯಾನಿತ್ತೆ. ವನಸ್ ಆದ್ ಮೀನು ಮಲ್ತದು ಬೊಕ್ಕ ಅವೆನ್ ಫ್ರಿಜ್ ಇಡ್ದಿದ್ದು ಬಯ್ಯಡ್ ಮೀನಿ ಕೈಪ್ ಮಲ್ಪುನು. ಮಧ್ಯಾಹ್ನ ಪೊರ್ತುಡು ವಾ ಅಟಿಲ್ಲ ಮಲ್ಪುಜಿ ಯಾನ್, ಸಾಕಾಪುಂಡು ಬೊಕ್ಕ. ಬಲೆ ಮೀನು ಎಂಚ ಉಂಟು ತೂಲೆ. ತೂಲೆ ಒಂದು ಬಂಗುಡೆ, ತೂಲೆ ಒಂದು ಬಂಗುಡೆ, ತೂಲೆ. ಬಂಗುಡೆ ಲಾಯ್ಕ್ ಉಂಡು ಅಂಡ ಲಾಯ್ಕ್ ಇಜ್ಜಿನ್ ಪನ್ಪಿನತ್ತು ಶೈನಿಂಗ್ ತೂವನನೆ ಗೊತ್ತಾಪುಂಡು ಮುಲ್ತ ಶೈನಿಂಗ್ ತೂನನೆ ಬಂಗುಡೆದ ಬಂಗುಡೆ ಎಡ್ಡೆ ಉಂಡು ಬೊಕ್ಕೊಂದು ಕಲ್ಲೂರು ತೂಲೆ ಕಲ್ಲೂರು. Our hearts beat to the city streets. We began to feel the fire. We rise like tall buildings as the chemicals. ಯಾನ್ ಒಂದು ನುಪ್ಪುಗು ದೈ ಬೊಕ್ಕ ಒಂತೆ ಐತ ಫುಡ್ ಇತ್ತುಂಡು ಪುಚ್ಚೆದ. ಆ ಪುಚ್ಚೆದ ಫುಡ್ಡನ್ನು ಪೊಡಿ ಮಲ್ತುದು ಐಕ್ ಮಿಕ್ಸ್ ಮಲ್ತುದು ದೀಯೆ. ಅವು ತಿನ್ರೆ ಕೇನ್ನೆಜ್ಜಿ ಬೊಕ್ಕ ಐತ ಒತ್ತುದು ಒಂಚೂರು ಬಾಯಿಗ್ ಕೊರ್ನಿ ಯಾನ್. ಅವು ತಿಂತುಜಿ ಬೊಕ್ಕ ಐತ ಅಪ್ಪೆನೆ ತಿನ್ನಿ. ಐಕುಲು ಪಂಡ ಇತ್ತೆ ಸಾಧಾರಣ ಒಂಜಿ 20 ದಿನ ಆಂಡ್ ಐಕುಲು. ಅಂಚ ತಿನೊಡಿತ್ತುಂಡು ನಿಜವಾದ್ ಪೇರ್ಲ ಪರ್ಪುಜ ಅಂಚ ಪಾಡಿನ ಪೇರ್. ದುಂಬುನಗುಲು ಐತ ಅಪ್ಪೆ ಒಂಜಿ ರಡ್ಡ್ ದಿನ ಮಾತ್ರ ಇತ್ತಿನ ಬೊಕ್ಕ ಪೋತುಂಡು. ಮೊಕುಲು ಕಿಟ್ಟುಲ ಬೊಕ್ಕ ಕಿನ್ನುಲ ಪೇರ್ ಪೂರ ಪರೊಂದಿತ್ತೆರ್ ಅದಗ ಫುಡ್ ಪೂರ ತಿನೊಂದಿತ್ತೆರ್. ಉಂದು ಉಂದು ತಿನ್ಪುಜ ಐಕ್ ಯಾನ್ ಬೊಕ್ಕ ಜಾಸ್ತಿ ಫೋರ್ಸ್ ಮಲ್ಪರೆ ಪೋತುಜಿ ಇತ್ತೆ. ತಿಂಡ ಕೆಲವು ಮುಟ್ಟದ ಮಾತ ತಿಂಡ. ಯಾನ್ ಮೂಲು ಕಲ್ಲೂರುನು 7 ಕಲ್ಲೂರು ಇತ್ತುಂಡು ಅಂಚ 7 ಕಲ್ಲೂರು ಸಾರು ಮಲ್ತುದು ಬೊಕ್ಕ ಒಂತೆ ಐಕ್ ಬಂಗುಡೆ ಫ್ರೈಕ್ ಪಾಡ್ದಿತ್ತೆ ಯಾನ್. ಅಂಚ ಒಂತೆಲ ಐಕ್ ಪಾಡ್ದ್ ಸಾರುಗ್ ಒಂತೆ ಬಂಗುಡೆ ಪಾಡ್ದ್ ಫ್ರೈಕ್ ಒಂಜಿ 5 ಬಂಗುಡೆ ಪಾಡಿಯೆ. ಬಂಗುಡೆ ಫ್ರೈ ದಾದನ್ನಗ ಮೀನ್ ಫ್ರೈ ಮಲ್ಪುನೆರ್ದ್ ಮೀನ್ ಸಾರು ಹೆಲ್ತ್ ಗ್ ಎಡ್ಡೆ ಅನ್ಪೆರ್. ಅಂಚ ಎಂಕ್ ಮೇರ್ ಏಪಲ ಮೀನ್ ಫ್ರೈ ಪೂರ ಮಲ್ತುಂಡ ಕಿರಿಕಿರಿ ಮನ್ಪುನು ನೆರ್ಪೆರ್ ದಾಯೆ ಪನ್ನಗ ಮೀನ್ ಫ್ರೈ ಹೆಲ್ತ್ ಗ್ ಎಡ್ಡೆ. ಅಂಚನೆ ಯಾನ್ ಇನಿತ ಒಂಜಿ ವೀಡಿಯೋನು ಮುಗಿತೊಂದುಲ್ಲೆ. ಇನಿತ ಒಂಜಿ ಮಿನಿ ವ್ಲಾಗ್ ಇಂದ್ ಪನೊಲಿ. ಎನ್ನ ವೀಡಿಯೋ ನಿಗಲಿಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಅಂಚನೆ ವೀಡಿಯೋ ತೂದು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಸೊಲ್ಮೆಲು. Thank you for watching. Next video ತಿಕ್ಕುವ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್, ಬೈ ಬೈ.